ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ನಾವು ಮನ್ಪುಗ ಒಂಜಿ ಸೀರ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ರೆಡ್ ಕಪ್ಪು ಬಾಂಬೆ ರವ 2 ಲೋಟ, ಬೊಕ್ಕ ಒಂಜಿ 100 ಗ್ರಾಮ್ಸ್ ತುಪ್ಪ, 50 ಗ್ರಾಮ್ಸ್ ದ್ರಾಕ್ಷೆ, 100 ಗ್ರಾಮ್ಸ್ ಕೊರಂಟು, ಬೊಕ್ಕ ಒಂಜಿ 3/4 ಕಪ್ಪು ಸಕ್ಕರೆ, ಬೊಕ್ಕ ಒಂತೆ ಫ್ರೂಟ್ ಕಲರ್. ನೆಕ್ ಮನ್ಪುನ ವಿಧಾನ ಇತ್ತೆ ಒಂತೆ ತುಪ್ಪ ಮಾಡ್ಕೊ ಒಂಜಿ 2 ಚಮಚ. ಒಂಜಿ ಸಾರಿ ಫ್ರೆಂಡ್ಸ್, ಕಡಾಯಿದಿದ್ದು ಒಂಜಿ 2 ಚಮಚ ತುಪ್ಪ ಬಾಡ್ಗ. ಇತ್ತೆ ಕ್ಯಾಶ ಬಾಡ್ಗ ಸರಿ ಫ್ರೈ ಆವಡು ತುಪ್ಪೋಡು. ಇತ್ತೆ ನೀನು ತೆಪ್ಪುಗ ಕ್ಯಾಶ ಫ್ರೈ ಆಡು. ಇತ್ತೆ ಒಂದು ಈತು ಫ್ರೈ ಆಡು. ಇತ್ತೆ ದ್ರಾಕ್ಷಿ ಎಲ್ಲ ಪಾಡ್ಬೇಕು. ಒಂದು ತುಪ್ಪ ಬಾಡ್ಗ ಇತ್ತೆ ಒಂದೆಲ್ಲ ಫ್ರೈ ಆಡು ತೆಪ್ಪುಗ. ಇತ್ತೆ ಒಂದೆಲ್ಲ ಫ್ರೈ ಆಡು. ಇತ್ತೆ ಒಂದು ಬಾಂಬೆ ರವೆಲ್ಲ ಪಾಡ್ಬೇಕು ಫ್ರೈ ಆಡು. ಎರಡು ಸ್ಪೂನ್ ಪಾಡ್ಗ, 2 ಸ್ಪೂನ್ ತುಪ್ಪ ಬಾಡ್ಗ. ಸರಿ ಫ್ರೈ ಮನ್ಪುಗ ತುಪ್ಪ 2 ಸ್ಪೂನ್ ಪಾಡ್ಬೇಕ ಬ್ರೌನ್ ಕಲರ್ ಬರಡು. ಇತ್ತೆ ಒಂದು ಫ್ರೈ ಆನ್ ಫ್ರೆಂಡ್, ಇದು ಫುಲ್ ಆನ್ ಫ್ರೈ. ನನಗೆ ಬೆಚ್ಚ ನೀರು ನಮ್ಮ ರೆಡಿ ಮನ್ಪುಗ. ಸ್ವಲ್ಪ ನೀರು ಕೊದ್ದಿದುಂಡು ಅವನಿಗೆ ಆ್ಯಡ್ ಮನ್ಪುಗತ್ತೆ. ನೆಕ್ 4 ಲೋಟ ನೀರು ಬೆಚ್ಚ ಮಂತಿನ ಆ್ಯಡ್ ಮನ್ಪುಗ. ಅಂತೆಂತೆನೆ ಪಾಡುಗ. ಮತ್ತೆ ನಮ್ಮ ಸರಿ ಮಿಕ್ಸ್ ಮಾಡ್ತುವ. ಅದಕ್ಕೆ ಉಪ್ಪು ಕೂಡ ಮಾಡಬೇಕು. ಮತ್ತೆ ಶೋಕ್ ಮಿಕ್ಸ್ ಮಾಡ್ತದ್ದು. ಮತ್ತೆ ಈ ಸಕ್ಕರೆ ನೆಕ್ ಬಾಡ್ದು. ಮತ್ತೆ ಒಂದು ಅರ್ಧ ಸ್ಪೂನು ಮಂಜಾದ ಪುಡಿ ಬಾಡ್ಗ. ನಾವು ಫ್ರೂಟ್ ಕಲರ್ ಬಾಡುಜ ಎಂತ ಗೆಡ್ಡೆ ಎತ್ತು ಮಂಜಾದ ಪುಡಿ ಬಾಡಿ ಕಲರ್ ಬರೋಣ ನಮ್ಮ. ಶೋಕ್ ಸರಿ ಮಿಕ್ಸ್ ಮಾಡ್ಕೊಂಥದ್ದು. ಸಕ್ಕರೆ ನೀರನ್ನಾಗ ತೆಲ್ಪ ಹಾಕೋದು. ಇಂತೆ ಪಾಡೋದು ಕ್ಯಾಶ್ ಹಂಚಿದೆ ದ್ರಾಕ್ಷಿ ಎಲ್ಲ ಮಾಡೋದು. ಸರಿ ಮಿಕ್ಸಿ ತಾಂಡ್ ಬರ್ತದೆ ಫ್ರೆಂಡ್ಸ್. ತಾಂಡು ಸೂಪರ್ ಆದ ಕಲರ್ ಬರ್ತದೆ. ಫುಡ್ ಕಲರ್ ಆ್ಯಡ್ ಮಾಡ್ತಿಲ್ಲ ಕಂಡು ನಮ್ಮ ಫುಡ್ ಕಲರ್ ಪಾಡುಜ ಹೆಲ್ತ್ಗೆ ಎಡ್ಡೆ ಎತ್ತು ಫ್ರೆಶ್ ಪೈನ್ ಮಾತ್ರ ಕಡು ನಾನು ಪಾಡಿ ಮಂಜಲ್ಲ ಪುಡಿ. ಓಕೆ ಫ್ರೆಂಡ್ಸ್, ಇತ್ತೆ ರೆಡಿ ಆಣದು. ನಾನು ಗ್ಯಾಸ್ ಆಫ್ ಮಾಡ್ತುಗ. ತುಲೆ ಫ್ರೆಂಡ್ಸ್, ಒಂದಿತ್ತೆ ರೆಡಿ ಆಯ್ತು ಸೀರ. ಮಸ್ತ್ ಸೂಪರ್ ಅದು ಕಲರ್ಫುಲ್ ಆದ ಬೈದುಂಡು ಟೇಸ್ಟಿ ಆದುಂಡು. ಬೊಕ್ಕ ಯಾನಂತೆ ಸಕ್ಕರೆ ಅಂತೆ 3/4 ಕಪ್ ಪಾಡಿ. ನಿಕ್ಲೆ ಒಂಜಿ ಫುಲ್ ಕಪ್ ಪಾಡೋಲಿ. ಯಾನಂತೆ ಸ್ವೀಟ್ ಅಂತೆ ಕಮ್ಮಿ ಮಂತೆ. ಓಕೆ, ನಿಕ್ಲೆ ಅಂತೆ ಫುಲ್ ಜಾಸ್ತಿ ಪಾಡು ಸ್ವೀಟ್. ಟೇಸ್ಟಿ ಆದುಂಡು. ಹೊರ ನಿಕ್ಲೆ ಟ್ರೈ ಮನ್ಪ್ಲೆ ತುಪ್ಪ ಜಾಸ್ತಿ ಬಾಡ ಬೊಕ್ಕ ಲಡ್ಡೆ ಹಾಕೊಂಡು ಬೊಕ್ಕ ಲೆಸನ್ಸಿ ಪಾಡಿನಾಗ ಪಾಡಲಿ. ಪೈನಾಪಲ್ ಲೆಸನ್ಸಿ ಪಾಡುಜಿ. ಲೆಸನ್ಸಿ ಇಜಿನ ಪೈನಾಪಲ್ ಕಟ್ ಮಂತ ಪಾಡಲಿ. ತುಲೆ ಮಸ್ತ್ ಟೇಸ್ಟಿ ಅದು. ತುಲೆ ಸಾಫ್ಟ್ ಅದು ಇದನ್ನು ಟೇಸ್ಟಿ ಅದು ಸೂಪರ್ ಟೇಸ್ಟಿ. 1 ಸ್ಪೂನ್ ತಿಂತುಪ್ಪೇನು ಸೂಪರ್ ಟೇಸ್ಟಿ. ನಿಮಗೆ ಟ್ರೈ ಮನ್ಪ್ಲೆ ಸೂಪರು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.